ಆಪುಂಡು ಅಂಚ ದಾಲ್ ಭಜನೆ ಬರ್ಪುಜಾರು ಅಂಚ ಅಲೆಗ್ ವನಸ್ಗ್ ಅರ್ದ್ ಇತ್ತೆ ತೋರುಂಡು ಬರ್ಸದ ಟೈಮ್ ಬತ್ತನತೇನ ಅಂಚ ಚಂದವೇನ ದೊಡಪನ ಮಗನ ಮಗಲ್ನ ಪುರ ಮ್ಯಾರೇಜ್ ಎಲ್ಲ ಉಂಡು ಐಕೆಲ್ಲ ಪೋಡು ಮುಲ್ಪಲ ಬಾರು ಬಾರು ಬಂಗಾರು ಮತ್ತೆ ತೇಲ್ತು ತೇಲ್ತದೆ ಎಂಕ ತೇಲ್ತನ ಕಣ್ಣಿಡ್ ನೀರು ಬರ್ಪುಂಡು ಗೊತ್ತಾಂಡೆ. Guys, good evening, welcome back to my YouTube channel. ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದೆ ಬೇಲಿರ್ದು ಬತ್ತದು ಇತ್ತೆ ಮೀದು ಮತ್ತು ಚೂರು ರೆಡಿ ಆತೆ ದಯಪಂಡ ಎಂಕಲ್ನ ಇಲ್ಲದಲ್ಪ ತೀರ್ಥ ಮಂದಿರ ಒಂದುಂಡತ ಆಯ್ತಾ ಇತ್ತೆ ಎಲ್ಲಂಜಿ ಲೋಕಾರ್ಪಣೆ ಮುಟ್ಟ ಲೋಕಾರ್ಪಣೆದ ಪ್ರಯುಕ್ತ ಒಂದು ಅಂಚಿನ ಭಜನೆ ಉಂಟು ಡೈಲಿ ಸಂಧ್ಯಾ ಭಜನೆ ಅಂಚ ಅದು ಪೋಂದುಲ್ಲ ಕೋಡೆಲ್ಲ ಪೋದಿತ್ತೆ ಮುರಣಿಲ್ಲ ಪೋದಿತ್ತೆ ಮುರಣಿದ ಬೊಕ್ಕ ಸ್ಟಾರ್ಟ್ ಮಂದಿನ ಪೋಯರೆ ಅಂಚ ಏನಿಲ್ಲ ಪೋಯರ್ ಉಂಡು ಅಮ್ಮ ಬೇಲೆ ಪೋತೀರ ಅಮ್ಮ ಬತ್ತಿ ಬೊಕ್ಕ ಪೋಪುನಿ ಬೊಕ್ಕ ಕೈತಲಿಲ್ಲ ದಾಂಟಿಲ್ಲ ಬರ್ಪೇರು ಅಂಚ ಏತ ಎನ್ಮ ಕಾಲ ಎನ್ಮ ಗಂಟೆ ಮುಟ್ಟ ಇಪ್ಪುಂಡು ಭಜನೆ ಅಂಚ ಭಜನೆ ಅದು ಅಲ್ಪನೆ ವನಸ್ ಮತ್ತೆ ಇಪ್ಪುಂಡು ವನಸ್ ಅದು ಬರ್ಪುನಿ ಅಂಚ ಇತ್ತ ಪಿದಾರ್ದೇನು ಏಪಲ ಮುರಣಿ ದಿಂಚೊಂದು ಬೇಲಿರ್ದು ಬತ್ತದು ಮೀದು ಪಿದಾಡ್ನಿ ಬೊಕ್ಕ ಪೋಪುನಿ ಇಂಕ ಅಲ್ಪ ಬ್ಲಾಗ್ ಮನ್ಪೆರ ಆತಿಜಿ ಇನಿ ಮನ್ಪು ಮನ್ಪೆರ ಆಂಡ ಮನ್ಪು ಇಜ್ಜಿಂಡಿ ಇಜ್ಜಿ ತೂಕದ ಅದಾಪುನೊಂದು ಅಂಚ ಇತ್ತೆ ಭಜನೆಗೆ ಪೋಂದು ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗಂದ ಆಂಡ ಮಸ್ತ್ ದಿನ ಆಂಡ್ ವ್ಲಾಗ್ ಮನ್ಪಂದೆ ಮಸ್ತ್ ದಿನ ಪಂಡ ಮುರಣಿ ಲಾಸ್ಟ್ ಅವೇ ತಮ್ಮನದ ವ್ಲಾಗ್ ಮಂತೀನಿ ಅಂತ ಐತಾರ ಇನಿ ಮೂಜಿ ದಿನ and vlog start ಮನ್ಪಂದೆ ಅಂಚ ಇನಿ ಮಂತೀನಿ ನಾನು. ತಿನ್ಪೆ ತಿನ್ಪೆ ಬೇಗ ನುಪ್ಪು ಜಪ್ಪುಜಿ ತಿಂಡಿ ಅಂಡೆ ಎತ್ಲ ತಿನ್ಪೆ. ಯಾನು ಚಾದೀತೆ ಚಾ ಕೊದ್ದಿಯೊಂದುಂಡು ಅಲ್ಲಮ್ಮಲಂತೂ ಮುರಣಿ ದಿಂಚ ಪೋಂದುಲ್ಲ daily. The next day. Hi guys, good evening. ಯಾನಿತ್ತೆ ಬೇಲಿರ್ದು ಬತ್ತಿನಾತ್ರಿ ಬತ್ತದು ಇನಿಲ ಅಂಚನೆ ಪಿದಾರ್ದೆ ಭಜನೆಗೆ ಪೋಯಾರೆ ಮೂಲೆ ತಿರ್ತೆ ಆಯ್ತಾ ಅಂಚ ಕೋಡಲೆ ಎಂಕ ಬ್ಲಾಗ್ ಕಂಟಿನ್ಯೂ ಮನ್ಪೆರ ಆಯ್ಜಿ ಅಡೆಗೆ ಎಂಡ್ ಮಂತಿತ್ತೆ ಅಂಚ ಇನಿ ಪಿರ ಕಂಟಿನ್ಯೂ ಮಂತೊಂದುಲ್ಲೆ ಕಾಂಡೆಪುರ ಬ್ಲಾಗ್ ಮನ್ಪೆರೆ ಟೈಮ್ ತಿಕ್ಕಿಜಿ ಲಕ್ಕನಗನೆ ಲೇಟ್ ಆಪುಂಡು ಅಂಚ ಅವು ಲೇಟ್ ಜೆತ್ತು ಜೆತ್ತದ ಅಭ್ಯಾಸ ಆತನ ಅಂಚ ಲೇಟ್ ಜೆತ್ತದು ಕಾಂಡೆ ಬೇಗ ಲಕ್ಕೆರ ಆಪುಜಿ ಅಂಚ ಲಕ್ಕದ ಬೇಲೆಗೆ ಪಿದಾರ್ದು ಪೋನಗನೆ ಲೇಟ್ ಆಪುಂಡು. ಸೊ ಎಂಕ್ ಬ್ಲಾಗ್ ಮನ್ಪೆರ ಆತಿಜ ಇತ್ತೆ ಕಂಟಿನ್ಯೂ ಮಂತೊಂದುಲ್ಲೆ ಇತ್ತೆ ಭಜನೆ ಸ್ಟಾರ್ಟ್ ಆಪುಂಡು ಒಂತೆ ಪೊರ್ತುಡೆ ಭಜನೆ ಸ್ಟಾರ್ಟ್ ಆಪುಂಡು ಬೊಕ್ಕ ಭಜನೆ ಪೋದು ವನಸ್ ಮತ್ತು ಅಲ್ಪನೆ ಇಪ್ಪುಂಡು ವನಸ್ ಮಂತ್ ಬರ್ಪುನಿ ಡೈಲಿ ಇಂದುವೆ ನಾನು ಎಲ್ಲಂಜಿ 21 22 23 ಮುಲ್ಪದ ಒಂದು ಓಪನಿಂಗ್ ಟೆಂಪಲ್ ಅಂಚಾದ ಆತ್ನೇಟ ಭಜನೆ ಉಂಡು ಡೈಲಿ ಬೈಯಾಗ ಸಂಧ್ಯಾ ಭಜನೆ ಪನ್ಪೆರ ತಾವು ಅಂಚ ಇದು ಇನಿ ಪುಟ್ಟೆಲ್ಲ ಬೈದೆ ಪುಟ್ಟಾಗ ಎಕ್ಸಾಮ್ SSLC ಆತ ಎಕ್ಸಾಮ್ ಅದು ಆಗ ಸ್ಕೂಲಿಗೂ ಎಂಕಲೆಲ್ಲ ಕೈತಲ್ಲ ಹಾಕೊಂಡು ಅಕ್ಲೆಲ್ಲ ಅಡ್ಡ ಸುಮಾರು ಪೋಡು ಅಂಚ ಇನಿ ಎಂಕಲೆಲ್ಲ ಅಡೇನೆ ಬೈದೆ ಆಗ ಬಚ್ಚುನ್ಗೆ ಅಡೆ ಮುಟ್ಟ ಪೋಯರೆ ಅಂಚ ಆಯೆಲ್ಲ ಬರ್ಪೆ ಭಜನೆಗೆ ಒಂಜಿಗಳಿಗೆ ತ ಅಂಚ ಭಜನೆ ಪೋದು ಬರ್ಕಂದು ಬೊಕ್ಕ ಕೈತಲಿಲ್ಲದ ಆನೋರು ಇಲ್ಲೇ ಆಯೆಲ್ಲ ಬರ್ಪೆ ಅಂಚ ಅಮ್ಮ ಯಾನ್ ಇಜಿನ ಅಮ್ಮ ಯಾನ್ ಬೊಕ್ಕ ಕೈತಲಿಲ್ಲದ ಆಂಟಿ ಪೋಂದಿತ್ತೀನಿ ಇನಿ ಯಾಕೆಲ್ಲ ಬರ್ಪೀರು ಜಾಯ್ನ್ ಆಪೀರು ಅಂಚ ಎಂಕಲ್ ಪೋಂದುಲ್ಲ ಯಾನಿತ್ತೆ ಪಾತೇರು ನನಗೆ ಕೇನುಂಡೆ ಇಜ್ಜಾನ್ಲ ಗೊತ್ತು ಅಲ್ಪ ಗೆಸ್ಟ್ ನಕ್ಲು ಬರ್ಪೇರ ತಾಕ್ಲಿ ಪಾತೇರೊಂದುಲ್ಲೇರು ಅಂಚ ಅದು ವಾಯ್ಸ್ ಕೇನುಂಡೆ ಇಜ್ಜಾನ್ಲ ಗೊತ್ತುಜ್ಜಿ ಡೈಲಿ ಬೈಯಾಗ ಬತ್ತೆ ಅಲ್ಪ ಮೈಕ್ ದಿದಿಪ್ಪೇರು ಅಂಚ ಪಾತೇರ್ನಕ್ಕೆ ಏನು ಜಾತ ಅಂಚ ಬ್ಲಾಗ್ಲ ಮನ್ಪುಜಿ ಬೊಕ್ಕ ನನ್ನ ಎಲ್ಲಂಜಿ 21 22 23 ಪುರ ಗಮ್ಮತ್ತು ಎಂಕಲ ಇಲ್ಲದ ತೀರ್ತೆ ಎಂಕಲ ಇಲ್ಲದ ಸ್ಟೆಪ್ ಜತ್ತು ನಮ್ಮ ಅವಲೆ ಆಯ್ತ ಟೆಂಪಲ್ ನಿಕ್ಲೆ ತೋರ್ಸ್ಪದೆ ತೋರ್ಸಲ ಏನ ಬ್ಲಾಗ್ಡ್ ಅಂಚ ಮಸ್ತ್ ಗಮ್ಮತ್ತು ಬೊಕ್ಕ ಆ ಟೈಮ್ಡ್ ಎಂಕಲ ರಿಲೇಷನ್ ದವೇನ ದೊಡಪನ ಮಗನ ಮಗಲ್ನ ಪುರ ಮ್ಯಾರೇಜ್ ಎಲ್ಲ ಉಂಡು ಐಕೆಲ್ಲ ಪೋಡು ಮುಲ್ಪಲ ಸುಧಾರ್ ಪೋಡು ಮಾತ ಅಂಚ ಒಟ್ಟೊಟ್ಟಿಗೆ ಉಂಡು ಫಂಕ್ಷನ್ ಪುರ ಮಸ್ತ್ ಗಮ್ಮತ್ತು. ಇತ್ತೆ ದೀಪ ಪೊತ್ತ ಒಂದು ಇಪ್ಪೋಡು ಮೇ ಬಿ ಐಕ್ ಒಂದು ಗಂಟೆ ಬೊಟ್ಟೊಂದುಲ್ಲೇರು ಅಂಚ ಯಾನಿಕ್ಲೆ ಪಾತೇನ ವಾಯ್ಸ್ ಕೇನುಂಡೆ ಜಾನ್ ಗೊತ್ತಿಜ್ಜೆ ಇಂಕ ಕೇಂಜಿನ ಅಡ್ಜಸ್ಟ್ ಮಲ್ಪುಲೆ ಪ್ಲೀಸ್. ಬೊಕ ದಾದ ಗೊತ್ತುಂಡೆ ಗೈಸ್ ಎಂಕಲ ಇಲ್ಲದ ಮಾಡು ಮತ ದೆಪ್ಪೆರುಂಡು ಅಂತೆ ಪಂಡ ಎಂಕಲ ಇಲ್ಲದ ಮಸ್ತ್ ಸಮಯ ಉಂಡು ಮಾಡು ಪಾರ್ದು ಇತ್ತ ತೋರುಂಡು ಬರ್ಸದ ಟೈಮ್ ಬತ್ತನತೇನ ಅಂಚ ಎಂಕಲ ಇಲ್ಲದಲ್ಲ ಬೊಕ ಎಂಕಲ ಬಾಡಿಗೆ ದೆಲ್ಲುಂಡತ ಬಾಡಿಗೆ ಕೊರ್ತ ಆ ಇಲ್ಲದಲ್ಲ ಒಂದು ಕೆಲವು ಕಡೆಟ್ ಮಾತತ್ತು ಒಲ್ಪ ಮತ ತೋರುಂಡು ಬರ್ಸದ ಟೈಮ್ ಅಲ್ಪದ ಮತ ಮಾಡದು ಇತ್ತದ ಪೊಸತ್ ಮಾಡದು ಎರುಂಡು ಅಂಚ ಬೇಲೆ ಆಯ್ನಾತ ಬೇಗ ಸ್ಟಾರ್ಟ್ ಆಪ್ ಬರ್ಸ ಬರ್ಪುನೆಗ್ ದುಂಬು ಪೂರ ಸರಿ ಮನ್ಪುಗ ಅಂದ್ ಪೋಯಿನ ವರ್ಷನೆ ಮನ್ಪೊಡೆ ನೀನೆ ಆಯ್ಜಿ ಅಂಚ ಈ ವರ್ಷ ಅಂಡ್ಲ ಎಂಚ ಅಂಡ್ಲ ಮಂತ ಮನ್ಪೊಡೆ ಆತ ಬೊಕ ಬರ್ಸಾಗ ತೋರುಂಡ ಬಾರಿ ಬಂಗ ಆಪುಂಡು ಅಂಚ ಅದು ಬೇಗಡೆ ಈ ವಾರಡ್ ಮಿನಿ ಬೇಲೆ ಸ್ಟಾರ್ಟ್ ಆವು. ಓ ಕುഞ്ഞಿ ಬಾ ಬಾರು ಬಾರು ಬಂಗಾರು ಬಾರು ಬಂಗಾರು. ಓಯ್ ಓಯ್ ಹಾಯ್ ಗೈಸ್, ಎಂಕಲ್ ಇತ್ತೆ ಪೂಜೆದಡಿ ಹಡೆ ಭಜನೆಗೆ ಪೋದು ಒಂದಸ್ಮತ ಮಂತದ ಬತ್ತೀನಿ. ಎನ್ನ ಈ ಕಣ್ಣದ ಐಲೈನರ್ ಉಂಡು, ಈ ಕಣ್ಣದ ಐಲೈನರ್ ಇಜ್ಜಿ ರಾಧ ಪಂಡ ಎಂಕ್ ಇನಿ ಎನ್ನ ಕಸಿನ್ಲ ಬತ್ತಿತ್ತೀರು ಆರುಲ ಎಲ್ಲ ತೆಲ್ತೊಂದು ಪಾತಿರೋದು ಮತ್ತು ತೆಲ್ತು ತೆಲ್ತದ ಎಂಕ್ ತೆಲ್ತನ ಕಣ್ಣಿಡ್ ನೀರು ಬರ್ಕೊಂಡು ಗೊತ್ತಾಂಡೆ ತೆಲ್ತು ತೆಲ್ತದ ಕಣ್ಣಿಡ್ ನೀರು ಬರ್ತದೆ ಐಲೈನರ್ ಪೂರ ಪೋತು ಅಂಚ ಇನಿ ಖುಷಿ ಆಂಡ್ ಆರ್ಲ ಬತ್ತಿತ್ತೀರತ್ತ ಇಜಿನ ಕೇರಳ ಜೊತೆ ಇದ್ದ ನಮ್ಮ ಬೊಕ ಅನ್ಪೋಂದಿತ್ತೀರತ್ತ ಇನಿ ಎನ್ನ ಪಿರೋದಿಲ್ಲದ ಮಾಮಿನ ಮಗಲ್ಲ ಬತ್ತಿತ್ತೀರು ಅಂಚ ಖುಷಿ ಆಂಡ್. ಇತ್ತೆ ಬತ್ತಿನ ಒನಸಾದ್ ನನ ಚೂರು ಕುಲ್ಲುದು ಟಿವಿ ತೂದು ಮೊಬೈಲ್ ಒತ್ತುದು ಬೊಕ್ಕ ನಿಕಲ್ನ ಕಮೆಂಟ್ಸ್ ಮಿನಿ ಬತ್ತಿದ್ದು ನೈಕ್ ಲೈಕ್ ಕೊರ್ದು ಬೊಕ್ಕ ಬೇತೆ ಮತ್ತು ಚಾನಲ್ ಕೆಲವೇ ಅಂತ ತೂಪೆ ಐನ್ ಮತ್ತು ಯೂಟ್ಯೂಬ್ ತೂದು ಬೊಕ್ಕ ಜೆಪ್ಪುನಿ ಬೊಕ್ಕ ಎಲ್ಲ ಕಾಂಡಲ ಕುಂದು ಬೇಲೆ ಪೋಪುನಿ ಉಂದುವೆ. ಇನ್ನಿತ ವ್ಲಾಗ್ ಈತೆ ಗೈಸ್ ಬೇತೆ ದಾಲೇಜ್ಜಿ ಸಿಂಪಲ್ ಕೋಡದಲ್ಲಿ ಇನ್ನಿತೆಲ್ಲ ಮಿಕ್ಸ್ ಮಂತದ ಪಾರ್ದೆ. ನಿಕ್ಲೆಗ್ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. Thank you so much.